ಹಲೋ ಹಾಯ್ ಎಂಚೊಲ್ಲಾರು ನಮ್ಮ ಹುಷಾರುಲ್ಲ ನಮ್ಮ ಹುಷಾರುಲ್ಲ ಪಂಡ ವೀಡಿಯೋ ಮಂತೊಂದುಲ್ಲ ಆತ ಹುಷಾರುಲ್ಲ ಅಂತ ಗೊತ್ತಾಪುಂಡು ಪನೋಡು ನಿಜ್ಜಿ ದಾದ ಪಂಡ ಎಂಕ್ಲೈನಿ ವರ್ಷದ ಪರ್ವ ಪಂಡ ಭೂತಾಗ್ ಭೂತಾಗಂದು ಗೊತ್ತುಪ್ಪು ಮಾತೆರ್ಗಲ ಪಂಡ ವರ್ಷದ ಪರ್ವ ಭೂತಾಗ ಪನ್ನೆರ ಬಲ್ಲಿಂದ ಪನ್ನೆಕೋಸ್ಕರ ಭೂತಾಗಂದು ಪನ್ಪುಜ ಎಂಕ್ಲೈನಿ ಕುಟುಂಬದ ವರ್ಷದ ಪರ್ವ ಅಂಚ ಬೈದ ಎಂಕ್ಲಿನಿ ಕಾಂಡೆ ಬೇಗ ಬೈದ ಇನ್ನು ಎಂಕ್ಲನ 11 ಗಂಟೆಗೆ ಮುಡಿಪುದ ಕಾಸು ಪಾಡ್ರೆ ಅಂಚ 11 ಗಂಟೆಗೆ ಮುಡಿಪುದ ಕಾಸು ಪಾಡ್ದು ಪಂಡ ನಮ ನಮನೆ ಮುಡಿಪುದ ಕಾಸು ಪಾಂಡ ಮಸ್ತ್ ಎಡ್ಡೆಗೆ ಪಂಡ ಇಲ್ಲಿ ಜೋಕುಲು ಇತ್ತಿನಕ್ಲು ಮಲ್ಲೆಜ್ಜಿ ಜೋ ಮದಿಮೆ ಅವನ್ನಕ್ಲು ಅಕ್ಲು ಪುರ ಮುಡಿಪುದ ಕಾಸು ಪಾಡ್ರೆ ಇಜ್ಜಿ ಅಂಡ ಅಮ್ಮನಕ್ಲತೆ ಯಾನ್ ಬತ್ತನೆ ಅದು ಎನ್ನ ಜೋಕ್ಲೆಗೋಸ್ಕರ ಯಾನ್ ಬರೋಡು ಎನ್ನ ಕೈಟೆ ಮುಡಿಪುದ ಕಾಸು ಪಾಡೋಡು ಬೊಕ್ಕ ಎನ್ನ ಅಮ್ಮ ಪಾಡೋಡು ಅವು ಪುರಂದು ಆಪುಜವು ಮದಿಮೆ ಹಿಡ್ದೊಕ್ಕ ನಮ್ಮ ನಮ್ಮನೆ ಪಾಡೋಡು ಬೊಕ್ಕ ದಾಯ ಪಂಡ ನಮ್ಮ ವರ್ಷದ ಪರ್ವ ಪಂಡ ಕುಟುಂಬದ ದೈವ ದೇವರ ನಡೆ ಫಸ್ಟ್ ಬರ್ಪುನ ಒಂಜಿ ವರ್ಷಡು ವರನೇ ಬರ್ಪುನ ನಮ್ಮ ಐದಾದ ಒಂಜಿ ಏತ್ ಬೇಲೆ ಇತ್ತಂಡಲ ನಮ್ಮ ಆನೊಂಜಿನ ರಜೆ ಮಂತದು ಬರೋಡು ಕಾಂಡೆನೆ ಪಂಡ ನಮ್ಮ ನಮ್ಮನೆ ದೈವ ದೇವರು ನಮ್ಮನೆ ಬೇಲೆ ಮನ್ಪೋಡು ಐದಾದ ನಮ್ಮ ಎಂಕ್ಲಂದತ್ತು ಏರ್ನಲ ನಿಕ್ಲನಲ ಆವಡು ಕುಟುಂಬದ ದೈವ ದೇವರನ್ನ ದಾದ ಲೆಕ್ಕಲ ನೆನಪು ನಮ್ಮ ಕುಟುಂಬನ ಕುಟುಂಬದ ದೈವ ದೇವರ ಎಂಚಿನಲ್ಲ ಒಂದು ಕಾರ್ಯ ಆವಡಂಡಲ ದೈವ ದೇವರೇ ನೆನಪು ಜೋಕ್ಲೆ ಕೈ ಕರ್ಸುಕ ತಿಕ್ಕೇರ್ಲ ದೈವ ದೇವರೇ ನೆನಪು ಐದೋಸ್ಕರ ನಿಖಲ್ ಅಂಚನೆ ಬೊಕ್ಕ ಮೈನ್ ನಮ್ಮ ಜೋಕ್ಲೆ ನಮ್ಮ ಜೋಕ್ಲೆ ನಮ್ಮ ಇತ್ತನೆ ಕುಟುಂಬದ ಪುರಲೆ ತೊಂದು ಪಾಯಂಡ ಜೋಕ್ಲೆ ಬೊಕ್ಕ ದಾದಾಪುನು ಪಾಯರ ನಾಚಿಗೆ ಅಪ್ಪುಜಿ ನಮ್ಮ ಮಲ್ಲಾಯ ಕಾಕ್ಲೆಗ್ ನಮ್ಮ ಏತ್ ಸಮಯ ಅಂದಿಪ್ಪ ನಮ್ಮ ತತ್ತನೆಡ್ದು ಕಕ್ಲು ಬರೋಡೆ ಅಕ್ಲ ಜೋಕ್ಲೆ ಪತ್ತೊಂದು ಅಪ್ಪಗಾಕ್ಲೆಗೆ ಒಂಥರ ಆಪುನು ಎಂಕ್ಲು ಈತ್ನೇಟ ಪೋತಿಜ ಎಂಚ ಪೋಪುನಿಂದು ಇತ್ತೇನೆ ನಮ್ಮ ಎಲ್ಲಿಯರ್ದು ಜೋಕ್ಲೇನು ಜೋರು ಮಂತಲೆ ತೊಂದು ಬತ್ತಂಡ ಜೋಕ್ಲೆಗೆ ಒಂಥರ ತೆರಿಪೋಡ್ ನಮ್ಮಲ ನಿಕ್ಲು ಬೊಕ್ಕನ ನಿಕ್ಲು ಬರೋಡೆ ದೈವ ದೇವರ ನಡೆ ಕುಟುಂಬದ ವರ್ಷಡ್ ವರ ಪರ್ವ ಆಪುನೆಕ್ ಬರೋಡು ಪಂಡದು ಐದಾರ ನಿಕ್ಲು ಜೋಕ್ಲೇನು ಒಂಜ್ಲೆ ತೊಂದು ಬಲೆ ಅಂಚನೆ ನಿಕ್ಲು ನಂಗೆ ಕುಟುಂಬ ದೈವ ದೇವರ ನಡೆಯಲ್ಲಿ ತೊಂದು ಪೋಲೆ ಅಪ್ಪಗ ಅಕ್ಲೆಗೆಲ್ಲ ಒಂಜಿ ಎಡ್ಡೆ ಆಪುನು ನಮ್ಮ ತತ್ತಿ ಬೊಕ್ಕ ಅಕ್ಲ ಅಕ್ಲನ ಜೋಕ್ಲೇನ್ಲೆ ತೊಂದು ಬರ್ಪೇರು ದೈವ ದೇವರ ನಡೆ ಅಕ್ಲೆಗೆ ಅಪ್ಪಗ ಇಂದು ಆಪುಜಿ ಒಂಥರ ಇತ್ತೆ ಏರ್ನಲ್ಲ ಗುರ್ತೆ ಎಪ್ಪುಜಿ ಫಸ್ಟಿಗೆ ಪೋನಾಗ ಇತ್ತೆ ಪೋಂದು ಎಲ್ಲಿ ಎಡ್ದೆ ಪೋಂದು ಇತ್ತೆರ್ನ ಅಕ್ಲೆಲ್ಲ ಗುರ್ತೆ ಎಪ್ಪುನತೆ ಪೂರನೆಲ್ಲ ಪರಿಚಯ ಇಪ್ಪುನು ಅಪ್ಪಗ ಅಕ್ಲೆಲ್ಲ ಬೇಜಾರಾಪುಜಿ ಪ್ಯಾರೆ ಬೊಕ್ಕಲ ಪೋಪೇರು ಐದಾದಿ ನಮ್ಮ ಇತ್ತೆ ಅಪ್ಪಲ್ಲಿ ಅಪ್ಪೆಲ್ಲು ನಮ್ಮ ಜೋಕ್ಲೆನ್ಲೆ ತಂದು ಪೋಂಡ ಜೋಕ್ಲೆ ಬೊಕ್ಕ ಬೊಕ್ಕನಾಗ ಅಕ್ಲೆಲ್ಲ ಪೋಯಿಂದ ಆಪುನು ನಮ್ಮನೆಯಲ್ಲೇ ತಂದು ಪೋಯಿಜಿಂದ ಅಕ್ಲೆಲ್ಲ ಆಪುನು ಅಮ್ಮ ದಾದನ ಭೂತೋಗ ದೈವ ದೇವರನ್ನ ಅಂದಕ್ಕೆ ಪರ್ವಾಗ ದಾದನ ಪೋತೇರಿಗೆ ಅಂಚ ಪನ್ಪೇರು ಅಕ್ಲೆಕೈತ ಬಗ್ಗೆ ಅರಿವೆ ಪೂಜಿ ಐರ್ದಾವರ ನಮ್ಮನೆ ದೈವ ದೇವರ ನಡೆ ಪೋದು ವರ್ಷಡು ವರ ವರ ನಮ್ಮ ಒಯ್ಕ್ಲಾವಡೆ ಎತ್ತೆ ಬೇಲೆಪ್ಪಾಡು ಒಂಜಿ ರಜೆ ಪಾಡ್ದು ನಮ್ಮ ದೈವ ದೇವರನ್ನ ಪೋದು ಒಂಜಿ ದಂಡಲೈತ ಬಗ್ಗೆ ಕೆಲಸನ ದಾಲ ಮನ್ಪೊಲಿ ಬೊಕ್ಕ ಅಂಡ ಅಂಚ ಮಸ್ತ್ ಬೇಲೆ ಎತ್ತನಕ್ಲೆ ರಜೆ ಪಾಡ್ರನೇ ಆಪುಜಿ ಪನ್ನಕ್ಲೆ ದಾಲ ಮನ್ಪೆರ ಆಪುಜಿ ಆಂಡಲ ಒಂಜಿ ವರ್ಷಡು ವರ ರಜೆ ಮಂತದು ಕಾಂಡೆನೆ ಬರ್ತದು ಬೇಲೆ ಮಂತದು ಪುರ ಪೋಂಡ ನಮ್ಮ ಕೈಕಾರಿಗೆ ಪುರ ಎಡ್ಡೆ ಪನ್ನದಾತೆ ಅಂಚ ಅದು ಮಾತೆರ್ಲ ಒಟ್ಟಿಗೆ ಸೇರ್ದು ವರ್ಷಡು ವರ ನಮ್ಮ ಕುಟುಂಬದ ದೈವನಂದಕ್ಕೆ ಸೇರ್ದು ಬೇಲೆ ಮಂತಂಡ ದಾಲೇಜೆ ಅಟ್ಲೀಸ್ಟ್ ನಮ್ಮ ಒಂಜಿ ನಮ್ಮ ಕೊನೆನ ಕೋರಿನಂಡಲ ಕ್ಲೀನ್ ಮಂತದ್ದು ಕೊರೊಲಿ ಬೇತ ದಾಲ ಮನ್ಪೆರೆ ಮುಲ್ಪಲ ಜನಪ್ರದೀತ ಇತ್ತ ತೀವ್ರ ಪೊಣ್ಣು ಎಂಕ್ಲನ ಕುಟುಂಬ ಮಲ್ಲ ಎಂಕ್ಲ ನೂದು ಚಿಲ್ಲರೆ ಕೋರಿ ಬರ್ಪುನು ಅಂಚ ಒರಿ ಒರಿ ಒಂಜೊಂಜಿ ನಮ್ಮ ನಮ್ಮ ಕೊನೆನ ಕೋರಿನು ಫುಲ್ ಮಂತದ್ದು ಕೊರೊಲಿ ಅದೇ ಅಂಚ ಅಂಚ ನಿಕ್ಲ ಅಂಚನೆ ನಿಕ್ಲ ಜೋಕ್ಲೇನು ಪೊರಲಿ ತೊಂದು ಪೋಲಿ ದೈವ ದೇವರನ್ನ ವರ್ಷಡು ಒಂಜಿ ಆಪನ ಪರುವಾಗ ಲೇ ತೊಂದು ಪೋಂಡ ಜೋಕ್ಲೆಗ್ಲ ಎಡ್ಡೆ ಬೊಕ್ಕ ಬೊಕ್ಕದಂದಕ್ಕೆ ಎಡ್ಡೆ ಅಕ್ಲನ ಫೀಲಿಗೆ ಅಕ್ಲನ ಜೋಕ್ಲೆ ನಕ್ಲೆ ತೊಂದು ಪೋಪೇರು ಅಂಚ ಅದು ಆತೆ ತೂಕ ನನ್ನ ಪೋದಾಯಕ ಲಾಗ್ ಮನ್ಪ ತೂಲೆ ಎಂಕ್ಲನ ದೈವ ದೇವರನ್ನ ಎಂಚ ಉಂಡು ಎಂಚ ಅಲ್ಪ ಅಂದು ಅನ್ಪ ಬೇಲೆ ಮನ್ಪುನು ದಾದಪುರ ಮನ್ಪುನು ಮನ್ಪುರು ಬೇಲೆ ಪುರ ಬಂದು ಓಕೆ ಎಂಕ್ಲ ಅಂಚನೆ ವೀಡಿಯೋಗು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮಲ್ಲ ಗುರ್ತೊಂಡಾತೆ ಮಸ್ತ್ ವೀಡಿಯೋ ಉಲ್ಲಾಲು ಎನ್ನ ವ್ಯಕ್ತಿ ಅಂಚನೆ ಲೈಕ್ ಮನ್ಪುಲೆ ಮಸ್ತ್ ಮಸ್ತ್ ಶೇರ್ ಮನ್ಪುಲೆ ನಿಕ್ಲು ಶೇರ್ ಮನ್ಪುನೆ ಎಂಕ್ಲ ವೀಡಿಯೋ ಮಸ್ತ್ ಯೂಸ್ ಆಪುನು ನಿಕ್ಲು ಏರ್ ಎಂಕ್ಲ ವೀಡಿಯೋ ಫಸ್ಟ್ ತೂಪಾರ ಅಕ್ಲು ಸಬ್ಸ್ಕ್ರೈಬ್ ಮನ್ಪೆರ ಒಂಜಿ ಮರಪೋಚಿ ಅಂಚನೆ ಲೈಕ್ ಮನ್ಪೆರ್ಲ ಮರಪೋಚಿ ಒಂಜಿ ಲೈಕ್ ಮನ್ಪುಲೆ ಲೈಕ್ ಕೊರ್ಲೆ ಎಂಕ್ಲ ವೀಡಿಯೋಗು ಓಕೆ ಇತ್ತೆ ಮುಲ್ಪ ಜನ ಮಸ್ತ್ ಪೂರ ಬೈಜೇರು ಸಾಧಾರಣ ಜನ ಬೈದೇರು ಬತ್ತದ ಪೂರ ಅಂತೆ ಬೇಲೆ ಪ್ರಮಾಣ ತೊಂದುಲ್ಲೇರು ಅವು ಎಂಕ್ಲ ಕೌಂಟರ್ ದಲಕ ಪಂಡ ಐಟು ಲೆಕ್ಕ ಪೂರ ಅಲ್ಪನೆ ಮನ್ಪುನು ಪೂರ ಒಂತಿಗೆದ ಕಾಸು ಪೂರ ಕೊರ್ಪುನ ಬೊಕ್ಕ ಉಲೈ ಓಮ ಅವನುಂಡು ಚ ಇತ್ತೆ ಕೆಲವೇ ಜನ ಬತ್ತು ಕುಲ್ದೇರು ಆತ್ರ ಚಾತ ಅವನುಂಡು ಸಜ್ಜಿಗೆಲ್ಲ ಸಜ್ಜಿಗೆಲ ಬಜಿಲ್ಲ ಚಾ ಚಾತ ಪ್ರ ವ್ಯವಸ್ಥೆ ಪೂರ ಆವೊಂದುಂಡು. ಉಂದು 10 ಗಂಟೆದ ಚಾ ಚಾ ಪರೊಂದುಲ್ಲೆರ್ ಪೂರ ಕೆಲವೆರ್. ಇತ್ತೆ ಮುಡಿಪು ಕಟ್ಟೊಂದುಲ್ಲೆರ್. ಮುಡಿಪುದ ಕಾಸು ಪೂರ ಅಕ್ಲಕ್ಲ ಕೈಟ್ ಮುಡಿಪುದ ಕಾಸು ಪಾಡೊಂದುಲ್ಲೆರ್. ಅವು ಕಾರ್ಯಕ್ರಮ ಆವೊಂದುಂಡು ತುಳಸಿ ಕಟ್ಟೆದಲ್ಪ. ಇತ್ತೆಂಜಿ ಗಂಟೆ 11 11:30 ತನ ಒಂದು ಬರೊಂದು ಇತ್ತನೆ. ಆ ಟೈಮ್ ಎಂಕ್ಲೆ ಮುಡಿಪು ಕಾಸು ಕಟ್ಟಡಿ ಪಾಡ್ನಿ ಪಂಡ ಪೂರೆಲ್ಲ ಬತ್ತದ ಆವಡತ್ರ ಆಯ್ತು. ಅಂಚೆಂಚೆ ಲೇಟ್ ಅಂತದೆ ಮುಡಿಪುದ ಕಾಸು ಪಾಡ್ನಿ ಪೂರೆಲ್ಲ ಬತ್ತಿಪ್ಪುಜೆರ್ ಒಂಜಿ ಒರ ಬೇಗ ಮಂತಂಡ. ಅಂಚ ಪೋಯಿನ ಸಲ ಎಂಕ್ ಬಣ್ಣ ಲೇಟ್ ಆತನ ಅಂಚ ಮುಡಿಪುದ ಕಾಸು ಪಾಡ ತಿಕ್ಕುದಿಜಿ ಎಂಕ್. ಈ ಸಲ ಅಂಚ ಒಂಚೂರು ಬೇಗನೆ ಬೈದೆ ಮುಡಿಪುದ ಕಾಸು ಪಾಡೋಡು ಬಂದು. ಇತ್ತೆ ಓಮ ಪೂರ ಆಂಡ್ ಪೂರ ಮುಡಿಪುದ ಕಾಸು ಪೂರ ಪಾಡ್ದ ಅದು ಇತ್ತೆ ಮಧ್ಯಾಹ್ನ ವನಸ ಆವೊಂದುಂಡು. ವನಸು ಮಂತೊಂದುಲ್ಲ. ನಮ್ಮ ಇತ್ತೆ ಕೋರಿ ಬೈದನಿಗೆ ಮುಲ್ಪ ರೋಡ್ ಸಮಜ್ಜಿ ರೋಡ್ ಪಂಡ ಮಾರ್ಗ ಮಂತೊಂದುಲ್ಲೆರ್. ಅಂಚ ನಮೈತೆ ಕೋರಿ ಎಡೆ ಮುಟ್ಟ ಬೈದನಿಗೆ ಅಂಚ ಕೋರಿ ಕನರ ಪೋಂದುಲ್ಲೆ ಎಂಕುಲು. ಇತ್ತೆ ನಮ್ಮ ನಮ್ಮ ಕವಿ ಹಾಯ್ ಮಂತ್ಲಿ. ಅಂಚ ವನಸಾದ ಇತ್ತೆ ಬರಂದುಲ್ಲ ಹತ್ರ ಪೋಂದುಲ್ಲ ಹತ್ರ ಅನ್ನೇತ ಬತ್ತದ ಉಂತುದಿಪ್ಪೆ ಕೋರಿ ಕಣಾರೆ ಎಂಕುಲು ಮಾತ್ರ ಪೋತುಜ ಅಲ ಆನೆ ಪೋಂದುಲ್ಲ ಹತ್ರ ವನಸ್ಸು ಗಟ್ಟಿ ಉಂಟ. ವನಸ್ಸು ಗೊಂಜಿ ಸಾಂಬಾರು ಒಂಜಿ ಪಲ್ಯ ಬೊಕ್ಕ ಪಾಯಸ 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 ಬೊಕ್ಕ ಉಪ್ಪಾಡಿತ್ತಂಡು ಬಾರ್ಸೋದೊಂಜಿ ವನಸಾಂಡು. ಅಂಚ ರಬ್ಬರ್ ತೋಟ ನೆಟ್ ರಬ್ಬರ್ ದೀತೆರ್ ನಂದು ಅಲ್ಲ ಕವಿ ಈ ಸಲ ಓಟುಗು ಮುಲ್ಪ ಕವಿ ಉಂತುದನಿಗೆ. ಅಂಚ ಜನಕಲ್ನ ಜಾಸ್ತಿ ಒತ್ತಾಯದ ಮೇರೆಗಾಲು ಈ ಮಾರ್ಗನ ಮನ್ಪದಾಲು. ಅಂಚ ಕುಕ್ಕಜ್ಜಿ ಅಲ್ಪದ ಮಾರ್ಗ ಅಲೆ ಮನ್ಪೈನಿಗೆ ಅಲೆಗೆ ನೆರಚಿ ಕುಕ್ಕಾಜೆ ದಾಖಲು ನೆರ್ಪೆರಿಗೆ. ಅಂಚ ನೆರಚಿ ಅಲೆಗೆ ಎಲ್ಲ ಉಂಡ ಕುಕ್ಕಾಜೆ ದಾಖಲು ತೂಂಡ ಕುಕ್ಕಾಜೆ ಮಂಚಿಂದು. ಅಂಚ ಅಂದುತ್ತ ಮಾರ್ಗ ಆಯ್ತು ಗಾಡಿ ಪೂರ ಬರ್ಪುಜಿ ಹೊಸತ್ತು ಆಯ್ನ ಹತ್ರ ಮಾರ್ಗ. ಅಂಚ ಓ ಕೋರಿ ಬರೊಂದುಂಡು. ಅನ್ನೆಲ್ಲ ಮಿಗ್ಗೆಲ್ಲ ಕೋರಿ ಕನೊಂದುಲ್ಲೆರ್. ಎಂಕ್ಲೇನು ಬರಿಯರ ಅಂಡದ ಎಂಕ್ಲು ವನ್ನನೆ ಲೇಟ್ ಆಂಡ್. ಐನೇನು ಎಂಕ್ಲೆ ಕೊನೋಡ ಈ ಕೊನಪನ ಇನ್ನು ಕೊನಪತ ಇನ್ನು ಇತ್ತೆ ಮುಲು ಕೋರಿ ಬತ್ತದಾಂಡು ಮುಕ್ಲು ಕೋರಿ ಬತ್ತ ಮುಕ್ಲು ಕೋರಿ ಬತ್ತಾರೊಂದುಲ್ಲೆರ್. ಅವು ಇತ್ತ ಬಲಿ ಪುನಃ ಅಂದಿದ್ದು ಅರ್ಧ ಜೀವ ಪಿದೆ ಅರ್ಧ. ಇತ್ತೆ ಪೂರ ವನಸ ಒಂದು ಪೂರ ಆದ್ ಇತ್ತೆ ಕೋರಿ ಬಂಟೆ ಆದ್ ಕೋರಿ ಪೂರ ಕ್ಲೀನ್ ಮಂತೊಂದುಲ್ಲೆರ್. ಪೂರೆರ್ಲ ಬೇಲೆಡ್ ಫುಲ್ ಬಿಸಿ ಇಲ್ಲೆರ್. ಉಂದು ವರತ ಮಾತ್ರ ಉಂದು ಆಯ್ನಿ ನನ ಬೊಕ್ಕ ಪಿರ ಒಂಜಿ ಬೇತೆ ಬಂಟೆ ಆರುಂಡು. ಉಂದು ವರತ ಕೋರಿನ್ ಪೂರೆರ್ಲ ಮಂತೊಂದುಲ್ಲೆರ್. ಉಂದು ಮಂತುದು ಅಮಿತ ಒಂಜಿ ಸ್ವೀನ್ ದೆಪ್ಪುನಿ ವಿಡಿಯೋ ದೆಪ್ಪೊಡು ಫೋಟೋ ದೆಪ್ಪೊಡು ಸುಸ್ಮಿ ಮನ್ಪೆರ Thank you. ಎನ್ನಪ್ಪೆಗ್ ಮುರಡಿ ಶೀತ ಆದಿತ್ತು. ಅಂದು ಪಂಡ ಎಂಕ ಆತಲ ಒಂದು ತೂವಲಿ ಬಚ್ಚಿರೆದ ಎಡೆ ಮುಂಚಿನ ಮಂಡೆ ಬಚ್ಚಿರೆ. ಬಚ್ಚಿರೆಯ ಕಚ್ಚನ. ಬಚ್ಚಿರತೆ ಬುಕ್ಕ ಬಚ್ಚಿರೆ. ಕೆಟ್ಟರಲ್ಲಿ ಬಲ ಇನ್ನೆರ್ದು ಮಲ್ಲ ಅರೆ ಗೊತ್ತು. ಲತಾ ಆಂಟಿ ಪೆರಂಗೈಗ್ ನಾ ಪೆರಂಗೈ ನಾಡೊಂದು ಇಲ್ಲೇರು. ಇತ್ತೆ ಕತ್ತಲೆದ ವನಸು ಪೂರ ರೆಡಿ ಆವೊಂದುಂಡು. ಪೂರ ವನಸು ಮಂತ್ ಬೇರೆ ಲಕ್ಕದ.